ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್. ವಾರ್ತೆದ ವಿವರ 24ನೇ ಅಖೀರಿದ ತೀರ್ಥಂಕರರು ವರ್ಧಮಾನ ಮಹಾವೀರ ಜಯಂತಿ ಅಂಗಾರೆ ಆಚರಣೆ ಆವೊಂದುಂಡು. ಮಹಾವೀರ ಜನ್ಮ ಕಲ್ಯಾಣ ಮಹೋತ್ಸವದ ಲೆಕ್ಕುಡು ಕಾರ್ಲಡ್ ಅಂಗಾರೆ ಶ್ರೀ ಆಗ್ರೋದಕ ಮೆರವಣಿಗೆ ನಡಪಾಯಿರು. ಜೈನ ಧರ್ಮದ 24 ತೀರ್ಥಂಕರೆರಡು ಅಖೀರಿದ ತೀರ್ಥಂಕರೆರಾದುಪ್ಪುನ ಭಗವಾನ್ ವರ್ಧಮಾನ ಮಹಾವೀರ ಜಯಂತಿದ ದಿನ ಅಂಗಾರೆ ಆದಿತ್ತಲು. ಮಹಾವೀರ ಜನ್ಮ ಕಲ್ಯಾಣ ಮಹೋತ್ಸವದ ಲೆಕ್ಕುಡು ಕಾರ್ಲಡ್ ಅಂಗಾರೆ ಶ್ರೀ ಅಗ್ರೋದಕ ಮೆರವಣಿಗೆ ನಡಪಾಯಿರು. ಕಾರ್ಲದ ಜೈನ ಮಟ್ಟೊಡ್ದು ಹಿರಿಯಂಗಡಿದ ಮಹಾವೀರ ಭವನಗೂ ಮೆರವಣಿಗೆ ಬತ್ತಲು. ಈ ಪೊರ್ತುಡು ಜೈನ ಸಮುದಾಯದ ಮುಖ್ಯಸ್ಥರು ಬಂಧುಲು ಶ್ರೀ ಮಹಾವೀರ ಸ್ವಾಮಿನ ಜನ್ಮ ಕಲ್ಯಾಣೋತ್ಸವ ಪಾಲ್ದಿತ್ತುಂಡಿರು. ಉಬಾರ್ ಪೆಂಟದ ನಡು ಬಾಗುಡಿ ಉಪ್ಪುನ ಜವಳಿ ಅಂಗಡಿ ಇತ್ತಿನ ಕಟ್ವಣ ಒಂದೆಕ್ಕೂ ಸೂಪತ್ತದಂಡು ಪಾಕ ಅಂಗಡಿಲಿಗೂ ಸೂಪದರ್ದಂಡು ಪೊಲೀಸರು ಬೊಕ್ಕ ಅಗ್ನಿಶಾಮಕ ದಳತಕ್ಕಲು ಸೂತೆಕ್ಕವನ ಕಾರ್ಯಾಚರಣೆ ನಡಪಾಯಿರು. ಉಬಾರ್ ಪೇಂಟದ ನಡು ಬಾಗಡೆ ಉಪ್ಪುನ ಜವಳಿ ಅಂಗಡಿ ಇತ್ತಿನ ಕಟ್ವಣ ಒಂದೆಕ್ಕು ಸೂಪತ್ತದಂಡು ಪಾಕ ಅಂಗಡಿಲಿಗೂ ಸೂಪದರ್ದಂಡು ಪುಗೆ ಬಾನಗೆತ್ತರ ಏರ್ದಂಡು. ಮಾಹಿತಿ ಗೊತ್ತಾದ ಜಾಗೆಗೆ ಬತ್ತಿನ ಪೊಲೀಸರು ಅಗ್ನಿಶಾಮಕ ದಳತಕ್ಕಲು ಸೂತೆಕ್ಕವನ ಕಾರ್ಯಾಚರಣೆ ನಡಪಾಯಿರು. ಅಗ್ನಿಶಾಮಕ ದಳತಕ್ಕಲು ತುರ್ತುಡು ಬತ್ತದು ಸೂತೆಕ್ಕಾರೆ ಪುಡೈ ನೀಡಿದ ಅವರ ಹೆಚ್ಚು ನಷ್ಟ ಬಂದು ಬಚಾವಾತಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ನೇತಾಜಿ ಯುವಕ ಸಂಘ ದೇರಾಜೆ ಸಜಿಪನಡು ಮೊಕ್ಲೆನ ನಿಲೆಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಅಮಿಚೂರು ಕಬಡ್ಡಿ ಅಸೋಸಿಯೇಷನ್ ಜತೆ ಸೇರಿಕೆಡು ಅಂತಾರಾಜ್ಯ ಮಟ್ಟದ ರಾತ್ರಿ ಬೊಲ್ಪದ ಪ್ರೋ ಮಾದರಿದ ಮ್ಯಾಟ್ ಕಬಡ್ಡಿ ಪಂತ ಸಜಿಪ ಕಬಡ್ಡಿ ಉತ್ಸವ 2023 ದೇರಾಜೆಡು ನಡೆತಲು. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ನೇತಾಜಿ ಯುವಕ ಸಂಘ ದೇರಾಜೆ ಸಜಿಪನಡು ಮೊಕ್ಲೆನ ನಿಲೆಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ಜತೆ ಸೇರಿಕೆಡು ಅಂತಾರಾಜ್ಯ ಮಟ್ಟದ ರಾತ್ರಿ ಬೊಲ್ಪದ ಪ್ರೋ ಮಾದರಿದ ಮ್ಯಾಟ್ ಕಬಡ್ಡಿ ಪಂತ ಸಜಿಪ ಕಬಡ್ಡಿ ಉತ್ಸವ 2023 ದೇರಾಜೆಡು ನಡೆತಂಡು. ಉದಿಪನ ಲೇಸಿಡು ಸಂಘದ ತಾಪಕ ಗುರ್ಕಾರರು ಯಶವಂತ ದೇರಾಜೆ ಎದ್ಕೊಂಡಿರು. ಉದ್ಯಮಿ ಮಹಾಬಲ ಕೊಟ್ಟಾರಿ ಸಜಿಪ ಕಬಡ್ಡಿ ಉತ್ಸವ 2023 ಉದಿಪನ ಮಲ್ತೆರು. ಒವ್ವೇ ವಿಘ್ನದಾಂತೆ ಪಂತ ಪೊರ್ಲುಡು ನಡಪಡು ಸಮಾಜಗು ಬೋಡಾಯಿನ ಕೆಲಸ ಮಲ್ತೊಂದು ಪುನಃ ನೇತಾಜಿ ಯುವಕ ಸಂಘ ಅರ್ಹತೆಗೆ ಸರಿಯಾದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತನೆಂದು ಪಂಡಿರು. ನೇತಾಜಿ ಯುವಕ ಸಂಘದ ಪ್ರತಿಯೊಂದು ಕಾರ್ಯಕ್ರಮಗಳು ಕೂಡ ನನಗೆ ಪ್ರತಿ ವರ್ಷ ಕೂಡ ಬಂದು ನನ್ನನ್ನು ಕರೀತಾರೆ, ಅಭಿಮಾನ ಇಟ್ಟು ನನ್ನನ್ನು ಕರೆದಿದ್ದಾರೆ. ಅದಕ್ಕಾಗಿ ಅವರಿಗೆ ತುಂಬ ಹೃದಯದ ಕೃತಜ್ಞತೆಗಳನ್ನು ನಾನು ಸಲ್ಲಿಸ್ತೇನೆ. ನೇತಾಜಿ ಯುವಕ ಸಂಘ ಏನೆಲ್ಲ ನನಗೆ ಬಹಳ ಅವರ ಬಗ್ಗೆ ಅಭಿಮಾನ. ಯಾಕಂದ್ರೆ ತುಂಬ ಅವರ ಕಾರ್ಯಕ್ರಮಗಳೆಲ್ಲ ಹೇಳ್ತಾರೆ, ಅವರು ಈ ರೀತಿ ಮಾಡ್ತಾ ಇದ್ದೇವೆ, ನಾವು ಈ ರೀತಿ ಮಾಡ್ತಾ ಇದ್ದೇವೆ. ಅದೆಲ್ಲ ಕೇಳುವಾಗ ಅಷ್ಟು ಒಳ್ಳೆಯ ಒಂದು ಈ ಮಾದರಿ, ಅದಕ್ಕೆ ಅವರಿಗೆ ಅರ್ಹವಾಗಿ ಅವರಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಕ್ಕಿದೆ. ಆದ್ದರಿಂದ ಅವರು ನಡೆಸುವ ಯಾವುದೇ ಕಾರ್ಯಕ್ರಮ ಕೂಡ ಒಳ್ಳೆಯ ರೀತಿಯಲ್ಲಿ ನಡೀತದೆ. ಅದಕ್ಕೆ ಇವತ್ತು ನಾನು ಬರುವಾಗಲೇ ತಿಳ್ಕೊಂಡು ಇದೇನಪ್ಪ ಇಲ್ಲಿ ದೊಡ್ಡ ಇಂಟರ್ನ್ಯಾಷನಲ್ ಲೆವೆಲ್ ಇದು ಕಬಡ್ಡಿ ಪ್ಲೇ ಉತ್ಸವ ಆಗ್ತಾ ಉಂಟ ಏನಂತೇಳಿ, ಅಂದ್ರೆ ಅಷ್ಟು ರೀತಿಯ ಒಂದು ಅರೇಂಜ್ಮೆಂಟ್ ಎಲ್ಲ ಮಾಡಿದ್ದಾರೆ. ಷಣ್ಮುಖ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಮುಕ್ತೇಸರರು ಮುಳಿಂಜ ವೆಂಕಟೇಶ್ವರ ಭಟ್ ಗುರ್ಕಾರ್ಮಿ ವಹಿಸಿದ ಪಾತಿರ್ದು ಒಂಜಿ ಕಾಲುಡು ಕಬಡ್ಡಿ ಪಂಡ ಕಾರು ಇಪ್ಪುನ ಗೊಬ್ಬುಂದು ಪುದರಿತ್ತನು. ಆಂಡ ಇತ್ತೆ ಒಂದು ಅಂತಾರಾಷ್ಟ್ರೀಯ ಮಟ್ಟ ಮುಟ್ಟ ಬೈದಂಡು ಗಿಂದುಡುಂದಾಂಡ ಪೊರಂಬಾಟ ನಿಘಂಟು ಗೆಲ್ಮೆ ಒಂಜತ್ತೊಂಜಿ ದಿನ ತಿಕ್ಕುಂಡುಂದೆ ಪಂಡಿರು. ಸಜಿಪದ ಊರು ಅಂದ್ರೆ ಹಾಗೆ ಮಾಡಿದಂತ ಯಾವ ಕಾರ್ಯಕ್ರಮವನ್ನು ಚೆನ್ನಾಗಿ ನಿರ್ವಹಿಸಿ ಆ ಊರಿಗೆ ಹೆಸರು ತರುವಂತ ಎಲ್ಲ ಬಂಧುಗಳು ಈ ಸಜಿಪದಲ್ಲೇ ಇದ್ದಾರೆ. ಇದು ಯಾಕೆ ಆಗ್ತಾ ಇದೆ ಅಂದ್ರೆ ಈ ಸಜಿಪದ ಗುಣವೇ ಆಗಿದೆ. ಈ ಸಜಿಪದ ಮಣ್ಣು ಅಂದ್ರೆ ಹಾಗೆ ಸದಾ ಜೀವ ಇರುವಂತಹದ್ದು ಅಂತ ಹೇಳ್ತೇವೆ. ಯಾಕಂದ್ರೆ ಹಿಂದೆ ಎಲ್ಲ ಭತ್ತ ಗದ್ದೆಗಳ
ಜಾಗ ಈ ಭಾಗದಲ್ಲಿತ್ತು. ಹಾಗೆ ಸದಾ ಹಚ್ಚ ಹಸುರಾಗಿ ಬೆಳೆಯುತ್ತಾ ಇತ್ತು. ಯಾವಾಗ ರೈತ ತನ್ನ ಹಸಿರಿನ ಬೆಳೆಯನ್ನು ಆನಂದಿಸುತ್ತಾನ, ಅವನತ್ರ ಒಂದು ತರದಂತ ಪರಾವಲಂಬಿಯಾದಂಥ ವಿಚಾರಗಳು ಇರುವುದಿಲ್ಲ. ತಾನೆಲ್ಲ ಇನ್ನೊಬ್ಬರಿಗೆ ಅಥವಾ ಸಮಾಜಕ್ಕಾಗಿ ಏನಾದ್ರು ಕೊಡಬೇಕು ಅಂತ ಹೇಳುವಂತ ದೃಷ್ಟಿಯಿಂದಲೇ ಬೆಳೆಸ್ತಾನೆ. ನೇತಾಜಿ ಯುವಕ ಸಂಘ ದೇರಾಜೆ ಸಜಿಪ ನಡುತ್ತಾ ಗುರುಕಾರ್ಯರು ನಿತಿನ್ ಅರಸ, ಕರ್ನಾಟಕ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ದುಂಬುದ ಗುರುಕಾರ್ಯರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಪ್ರದೀಪ್ ಶೆಟ್ಟಿ ಬಿರಂದಾರ್, ಕಬಡ್ಡಿ ತೀರ್ಪುಗಾರರಾಯ್ನ ಕೃಷ್ಣಪ್ಪ ಬಂಗೇರ, ವಿಜಯ್ ರೈ, ಉದ್ಯಮಿ ಮಿಥುನ್ ಶೆಟ್ಟಿ, ಚೇತನ್ ಅರಸ ಪಾಲ್ದೆತುಂಡೆರು. ಸಾಧಕಿರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಪಂತೊಡು ಗಿಂದಿನಕ್ಲೆಗೂ ಸುರುತ್ತ ಪ್ರಶಸ್ತಿ ಇನಾಮು 44,444 ರೂಪಾಯಿ. ರಡ್ಡನೆ ಪ್ರಶಸ್ತಿ ಇನಾಮು 33,333 ರೂಪಾಯಿ. ಬೊಕ್ಕ ಮೂಜನೆ ಪ್ರಶಸ್ತಿ ಇನಾಮು 15,555 ರೂಪಾಯಿ ದೀದಿತ್ತೆರು. ಬಂಟ್ವಾಳ ತಾಲೂಕುದ ಅನಂತಾಡಿ ಶ್ರೀ ಉಳ್ಳಾಲ್ದಿ ದೈವಸ್ಥಾನಡು ಏಪ್ರಿಲ್ 5 ಬೊಕ್ಕ ಆಜೇಕ್ ಧರ್ಮ ಮೆಚ್ಚಿ ಜಾತ್ರೆ ನಡಪರೆ ಉಂಡು. ಆಲೆಕ್ಕುಡು ಸೋಮವಾರ ಮಧ್ಯಾಹ್ನ ನಡೆದು ಬೊಕ್ಕ ಚಿತ್ತರಿಗೆಡು ದೈವಸ್ಥಾನಡು ಸೇವೆ ಸಂದಾವನ ಮಾತ್ರೆಗಳ ತಮ್ಮನದ ಮರ್ಯಾದೆ ಲೇಸು ಅಟ್ಟಣೆ ಮಲ್ತದಿತ್ತೆರು. ಬಂಟ್ವಾಳ ತಾಲೂಕುದ ಅನಂತಾಡಿ ಶ್ರೀ ಉಳ್ಳಾಲ್ದಿ ದೈವಸ್ಥಾನಡು ಏಪ್ರಿಲ್ 5 ಬೊಕ್ಕ ಆಜೇಕ್ ಧರ್ಮ ಮೆಚ್ಚಿ ಜಾತ್ರೆ ನಡಪರೆ ಉಂಡು. ಆಲೆಕ್ಕುಡು ಸೋಮವಾರ ಮಧ್ಯಾಹ್ನ ನಡೆದು ಬೊಕ್ಕ ಚಿತ್ತರಿಗೆಡು ದೈವಸ್ಥಾನಡು ಸೇವೆ ಸಂದಾವನ ಮಾತ್ರೆಗಳ ಸಮ್ಮನದ ಮರ್ಯಾದೆ ಲೇಸು ಅಟ್ಟಣೆ ಮಲ್ತದಿತ್ತೆರು. ಭೂತಾರಾಧನೆದ ಚಿಂತಕರು ಉಪನ್ಯಾಸಕರು ತಮ್ಮಣ್ಣ ಶೆಟ್ಟಿ ಎದ್ಕೊಂಡು ಸುರುತ ಪಾತ್ರ ಪಂಡೆರು. ಶ್ರೀಧಾಮ ಮಾಡಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿರು ಇತ್ತದು ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಸ್ವಾಮೀಜಿರು ಆಶೀರ್ವಚನ ಕೊರಿಯರು. ವಿಶೇಷವಾದ ಈ ಒಂಜಿ ಸಂಬಂಧಪಟ್ಟಿನ ಈ ಗ್ರಾಮಾಡಿತ್ತಿನಂಚಿನ ತಂತ್ರವರ್ಗ ಅಕ್ಲೆನ ಮಾನ್ಯತೆ ಎಂಚಕೊರಿಯೋಡು, ಆ ಬ್ರಾಹ್ಮಣ್ಯದಕ್ಲನ ಗೌರವ ಎಂಚ ಉಂಡು, ಅಕ್ಲನ ಸ್ಥಾನಮಾನದ ಮಾನ್ಯತೆಯನ್ನ ಎಂಚ ನಮ್ಮ ಗೌರವಿಸೋಡು ಪನ್ಪುನೆಲ್ಲ ಅವೇನು ಬಾರಿ ಪುರ್ಲುಡು ಪಂಡೇರೆ. ನಮ್ಮ ಯೋಚನೆ ಮನ್ಪೋಡು ಇನಿ ನಮ್ಮ ಬಾರಿ ಬುದ್ಧಿವಂತೇರಾತ, ಬಾರಿ ವಿದ್ಯೆ ಉಂಡು, ಬಾರಿ ಸಂಪತ್ತುಂಡು. ನಮ್ಮ ಪಿರಾಕದ ಹಿರಿಯಕುಲು ದುಂಬದ ಗುತ್ತು ಬಾರಿಗದ ಪಿರಿಯಕುಲು ಅಕಡ ಏತು ಸಂಪತ್ತಿತ್ತುಂಡಲ್ಲ, ಸಮಾಜ ಬುಲಿಪಾಯರಿಗೋಸ್ಕರ ಅಕ್ಲನ ಸಂಪತ್ತನ್ನು ಸದ್ವಿನಿಯೋಗ ಅಂಚಿನ ಇತಿಹಾಸಲಿತ್ತು. ನಮ್ಮ ಅವೆಲ್ಲ ನೆನಪು ಮನ್ಪೋಡು. ಅಂಚಿನ ವಿಶಿಷ್ಟವಾಯಿನಿಂಚಿನ ಈ ಆರಾಧನೆ ನಮ್ಮ ಗುತ್ತುದ ಮಣ್ಣದ ಶಕ್ತಿದ ಮಹಿಮೆನು ಇನಿ ಅನಾವರಣ ಮನ್ಪುನಂಚಿನ ಶಕ್ತಿ ಕೂಡ ಇನಿ ನಮ್ಮ ತುಳುನಾಡದ ಮಣ್ಣಡು ವ್ಯಾಪಿಸೊಂದು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಗುರುಕಾರ್ಯರು ಎಸಿ ಭಂಡಾರಿ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು. ಇನಿ ಒಂಜಿ ನವ ಮಾತ ಒಂಜಿ ಕೆಲಸ ಮಲ್ಪುನ ಅನ್ಪಗ ನಂಗೆ ಪ್ರಾಮುಖ್ಯವಾದ ಬೋಡಾಪುನೆಂಚಿನ ವನ್ನಗ ಒಂಜಿ ಬಾಂಧವ್ಯ ಮಾತೆಡ್ಡಲ ಒಂಜಿ ಎಡ್ಡೆಪು ಅವಳು ಈ ವೇದಿಕೆಡು ಅವಳನ್ನ ಯಾನು ತುಯ್ಯ ದಾಯ ಪನ್ನಗ ಒಂಜಿ ಆ ಜಾತಿ ವಾ ಮತ ಭೇದ ಇಜ್ಜಂದೆ ಇನಿ ಮಾತೆರೆಲ್ಲ ವೇದಿಕೆಗೆ ಈ ಚಾವಡಿಗೆ ಲೆತ್ತದು ಮಾತೆರೆಲ್ಲ ಗೌರವಿಸೋನ ಮೂಲಕ ಒಂಜಿ ಮಾದರಿ ಕಾರ್ಯಕ್ರಮ ದಾಯ ಪನ್ನಗ ಏರಾಂಡಲ ವಾ ಸಂಸ್ಥೆ ದಕ್ಕಲಾಂಡಲ ಇಂದೇನು ತೂದು ಕಲ್ಪನಂಚಿನ ಒಂಜಿ ಮಾದರಿ ಕಾರ್ಯಕ್ರಮ ಒಂದು ಆತನೊಂದು ಪಣ್ಣೇರೆ ಯಾನು ಸಂತೋಷ ಪಡುತ್ತೆ. ಅನಂತಾಡಿ ಉಳ್ಳಾಲ್ದಿ ಸಾನುಡು ಚಾಕ್ರಿ ಮಲ್ತೊಂದುಪ್ಪನ ಮಾತ್ರೆಗಳ ತಮ್ಮನದ ಮರ್ಯಾದೆ ಮಲ್ತೆರು. ಅನಂತಾಡಿ ದೊಡ್ಡ ಮನೆ ತಾಯಿ ಮೋಹನ್ ಪೈ, ನೇಲ್ತೊಟ್ಟು ಇಲ್ಲಲ್ದ ನರೇಂದ್ರ ರೈ, ಸಚಿನ್ ರೈ ಬೊಕ ಸರ್ವ ಸದಸ್ಯರು ಪಾಲ್ದಿತ್ತೊಂಡಿರು. ಸೋತನ ಅಭ್ಯರ್ಥಿಗೂ ಸೀಟು ಕೊಡ್ದು ಓಟುಗುಂತರೆ ಪಂಪನವು ಸರಿಯಾತು. ಸರಿಯಾಯಿನ ಅಭ್ಯರ್ಥಿ ಗೆಂದುನಾರು ನಂಕ ಅಗತ್ಯ ಅಂದು ಸಭೆ ನಡಪಾದು ಪಕ್ಷದ ನಾಯಕರಿಗೆ ಅರ್ಥ ಅಪನಂಚ ಮಲ್ಪ ಅಂದು ಸುಳ್ಳಿದ ನಂದಕುಮಾರ್ ಅಭಿಮಾನಿ ಬಳಗದ ಸಂಚಾಲಕರು ಬಾಲಕೃಷ್ಣ ಬೆಳ್ಳಾರೆ ಕುಡ್ಲಾಡು ಸುದ್ದಿಕುಟ್ಟೋಡು ಪಂತಿರು.
ಸುಳ್ಯದ ನಂದಕುಮಾರ್ ಅಭಿಮಾನಿ ಬಳಗದ ಸಂಚಾಲಕರು ಬಾಲಕೃಷ್ಣ ಬಿಳ್ಳಾರೆ ಕುಡ್ಲಡು ಅಂಗಾರೆ ಸುದ್ದಿಗುಟ್ಟುಡು ಪಾತಿರ್ದು ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಕಾಂಗ್ರೆಸ್ ಸಭೆ ಏಪ್ರಿಲ್ 1 ಸುಳ್ಯದ ಧರ್ಮಶ್ರೀ ಆರ್ಕೇಡ್ ನಿಂತಿ ಕಲ್ಲಡು ನಡಪನುಂಡು ಪಂಡಿರು 4 ವರ್ಷಲಿಡ್ದು ಸುಳ್ಯ ಕ್ಷೇತ್ರಡು ಕಡಬ ಬ್ಲಾಕ್ ಸಂಯೋಜಕರಾದ ದೀನ ಎಚ್ಎಂ ನಂದಕುಮಾರ್ ಕ್ಷೇತ್ರದೋರ್ಮೇಡು ಬುಡಂದೆ ಸಂಚಾರ ಮಲ್ತದ್ದು ಪಕ್ಷ ಸಂಘಟನೆ ಮಲ್ತಿನಾರು ಮಾತಾ ವರ್ಗದ ಜನಕ್ಲಿನ ಮನಸ್ಸು ಗೆಂದದು ಅಭಿವೃದ್ಧಿ ಕೆಲಸ ಮಲ್ತದಿರು ಕೊರೋನಾ ಕಾಲುಡು ಎಡ್ಡೆ ಕೆಲಸ ಮಲ್ತದಿರು ಅಂಚಾದು ನಂದಕುಮಾರ್ರೇನು ಕಾಂಗ್ರೆಸ್ ಅಭ್ಯರ್ಥಿಯಿಂದ ದೆರ್ತು ಪತ್ತದು ಹೈಕಮಾಂಡ್ ಬೇತಕ್ಲಿನ ಅಭ್ಯರ್ಥಿಯಿಂದ ಪಟ್ಟಿ ಬಿಡುಗಡೆ ಮಲ್ತಿನವು ಎಂಕ್ಲಿಗೂ ಬೇಜಾರು ಕನಸದನಂದು ಬಾಲಕೃಷ್ಣ ಬಿಳ್ಳಾರೆ ಪಂಡಿರು ಸೋತನ ಅಭ್ಯರ್ಥಿಗೆ ಸೀಟ್ ಕೊರ್ದು ಓಟುಗುಂತರೆ ಪನ್ಪುನವು ಸರಿಯತ್ ಸರಿಯಾಯಿನ ಅಭ್ಯರ್ಥಿ ಗೆಂದುನಾರು ನಂಕ್ ಅಗತ್ಯ ಅಂದ್ ಸಭೆ ನಡುಪಾದು ಪಕ್ಷದ ನಾಯಕರಿಗೆ ಅರ್ಥ ಅಪನಂಚ ಮಲ್ಪು ಅಂದ್ ಬಾಲಕೃಷ್ಣ ಬಿಳ್ಳಾರೆ ಪಂಡೇರು ಗಣೇಶ್ ಕೈಕುರೆ ಶಶಿಧರ್ ಗೋಕುಲ್ ದಾಸ್ ಜಗನ್ನಾಥ ಪೂಜಾರಿ ಭವಾನಿ ಶಂಕರ್ ಸಚಿನ್ ರಾಜ್ ಶೆಟ್ಟಿ ಸುದ್ದಿ ಕೊಟ್ಟೊಡಿದ್ದರು. ಕಾಂಗ್ರೆಸ್ ಪಕ್ಷದ ನಾಯಕತ್ವ ಕೃಷ್ಣಪ್ಪ ಅವರನ್ನು ನಿಯೋಜಿತ ಅಭ್ಯರ್ಥಿ ಅಂತೇಳಿ ಘೋಷಣೆ ಮಾಡಿದ್ದರಿಂದ ಈ ಕಾರ್ಯಕರ್ತರೆಲ್ಲರೂ ಕೂಡ ಸ್ವಲ್ಪ ಆಘಾತಕ್ಕೆ ಒಳಗಾಗಿದ್ದಾರೆ. ಆದ್ದರಿಂದ ನಾವು ನಮ್ಮ ಕೇಳಿಕೆ ಅಂತ ಹೇಳಿದರೆ ಕಾರ್ಯಕರ್ತರ ಕೇಳಿಕೆ. ಕಾರ್ಯಕರ್ತರ ಬೇಡಿಕೆ ಏನು ಅಂತ ಹೇಳಿದರೆ ಸುಮಾರು 30 ವರ್ಷಗಳಿಂದ ಕಾಂಗ್ರೆಸ್ ಪಕ್ಷದ ಶಾಸಕರಿಲ್ಲ, ಮತ್ತು ಒಬ್ಬರನ್ನೇ ಇಷ್ಟು ವರ್ಷಗಳಿಂದ ಒಬ್ಬರೇ ಶಾಸಕರಿದ್ದು ಅವರು ಅಭಿವೃದ್ಧಿ ಮಾಡದಿದ್ದರೂ ಕೂಡ ಅವರಿಗೂ ಕೂಡ ಅಭಿವೃದ್ಧಿ ಗೆಲ್ತೇನೆ ಅನ್ನುವ ಒಂದು ಹುಚ್ಚು ಒಂದು ಅವರಿಗೆ ಇನ್ನೂ ಕೂಡ ನಾನು ಗೆಲ್ತೇನೆ ಅನ್ನೋ ಭಾವನೆ ಇರಬಹುದು. ಆದರೆ ನಾವು ಸುಳ್ಯ ಕ್ಷೇತ್ರದ ಜನ ಬದಲಾವಣೆಯನ್ನು ಬಯಸಿದ್ದಾರೆ. ಈ ಬದಲಾವಣೆಯನ್ನು ಬಯಸುವಾಗ ಒಂದು ಸೂಕ್ತ ಅಭ್ಯರ್ಥಿ ಕೂಡ ಬೇಕು ಅನ್ನೋದು ಕಾರ್ಯಕರ್ತರ ಅಭಿಪ್ರಾಯ ಆಗಿದೆ. ಅದಕ್ಕಾಗಿ ಅವರ ಅಪೇಕ್ಷೆಯಂತೆ ಕಾರ್ಯಕರ್ತರು ಎಲ್ಲರೂ ಬರುವ 9ನೇ ತಾರೀಕು ನಿಂತಿಕಲ್ಲಿನಲ್ಲಿ ಒಂದು ಸಮಾವೇಶವನ್ನು ಆಯೋಜಿಸಿದ್ದಾರೆ. ಅದು ಯಾವುದೇ ಒಂದು ಪಕ್ಷದ ವಿರೋಧ ಅಲ್ಲ. ನಾವು ಪಕ್ಷವನ್ನು ಸದೃಢವಾಗಿ ಕಟ್ಟಬೇಕು ಮತ್ತು ಒಂದು ಸೂಕ್ತ ಅಭ್ಯರ್ಥಿಯನ್ನು ಕಣಕ್ಕಿಳಿಸಬೇಕು. ಆ ಮೂಲಕ ಕ್ಷೇತ್ರದಲ್ಲಿ ಕಾಂಗ್ರೆಸ್ ಶಾಸಕ ಗೆದ್ದು ಬರಬೇಕು ಅನ್ನೋದು ನಮ್ಮ ಎಲ್ಲ ಕಾರ್ಯಕರ್ತರ ಅಭಿಲಾಷೆಯಾಗಿದೆ. ಐನು ಸರ್ತಿ ಕುಂದಾಪುರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಎಂದಿನ ಹಾಲಾಡಿ ಶ್ರೀನಿವಾಸ ಶೆಟ್ಟಿ ಈ ಸರ್ತಿ ಓಟು ಗುಂತುಜಿಂದು ನಿಘಂಟು ಮಲ್ತಿದ್ದರು. ಆತ ಈ ಸರ್ತಿ ಕಿರಣ್ ಕುಮಾರ್ ಕೊಡ್ಗೇರಿಗೂ ಬಿಜೆಪಿ ಸೀಟು ಕೊರಡೊಂದು 6 ಭಿನ್ನಾಯ್ತನ್ನ ಬಗೆಟ್ಟು ಸುದ್ದಿ ಆತನು. ಐನು ಸರ್ತಿ ಕುಂದಾಪುರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಗೆಂದಿನ ಹಾಲಾಡಿ ಶ್ರೀನಿವಾಸ ಶೆಟ್ಟಿ ಈ ಸರ್ತಿ ಓಟದ ಕಲ್ಲೊಡ್ದು ಪಿದೈ ಬರಿಯರೆ ನಿಘಂಟು ಮಲ್ತಿದ್ದರು. ಶ್ರೀನಿವಾಸ್ ಶೆಟ್ಟಿ ಈ ಸರ್ತಿ ಓಟು ಗುಂತುದಿರಂದು ಗುಸುಗುಸು ಸುದ್ದಿ ಆದಿತ್ತದು. ಇತ್ತೆ ಹಾಲಾಡಿಯರೇ ಜವಾಬು ಕೊಡ್ತಿರು. ಈ ಬಗೆಟ್ಟು ಪತ್ರಿಕಾ ಪಾತ್ರ ಬಿಡುಗಡೆ ಮಲ್ತಿನ 6 ತಾನು ಸ್ವಂತ ಇಚ್ಛೆಡು ಓಟು ಗುಂತುಜಿಂದು ನಿರ್ಧಾರ ಮಲ್ತಿದೆ. ಕ್ಷೇತ್ರದ ಮಾತ ಜಾತಿ ಧರ್ಮದ ಬಂಧುಲೆಗ್ ಸೊಲ್ಮೆ ಸಂದಾವೆಂದು ಹರಿಪಂಡಿರು. ಕುಂದಾಪುರ ಕ್ಷೇತ್ರದ ಶಾಸಕಿಯಾದ ಬಿಜೆಪಿ ಹಿಡಿದು ಗೆಂದರ ಅವಕಾಶ ಕೊನ್ನ ಪಕ್ಷಗೂ ಬೊಕ್ಕ ಪಕ್ಷದಂತೆ ಓಟು ಗುಂತುದು ಗೆಂದರ ಸಾಕಾರ ಕೊನ್ನ ಮಾತ್ರ ಇಗ್ಲ ಹಾಲಾಡಿ ಶ್ರೀನಿವಾಸ ಶೆಟ್ಟಿ ಸೊಲ್ಮೆ ಸಂದಾದೆರು. ಈ ಸರ್ತಿದ ಓಟುಡು ಬಿಜೆಪಿ ಹಿಡಿದು ಓಟು ಗುಂತನಕ್ಲೆಗ್ ಸಾಕಾರ ಕೊರಡೊಂದು 6 ಭಿನ್ನಾಯ್ತೊಂದೆರು. ಈ ಸರ್ತಿ ತನ್ನ ರಾಜಕೀಯ ಗುರು ಎಜಿ ಕೊಡ್ಗೇರಿನ ಮಗೆ ಕಿರಣ್ ಕುಮಾರ್ ಕೊಡ್ಗೇರಿಗೂ ಬಿಜೆಪಿ ಸೀಟು ಕೊರಡೊಂದು ಬಿಜೆಪಿದ ಮಿತ್ತ ಮಟ್ಟದ ನಾಯಕರಿಡ 6 ಭಿನ್ನಾಯ್ತೊಂದಿರಂದು ಪನ್ಪನ ಪಾತ್ರ ಬಿಜೆಪಿ ವಲಯಡು ಕೇಂದ್ರ ಬರೊಂದುಂಡು. ಉಳ್ಳಾಲ ತಾಲೂಕು ಪಜೀರ್ ಗ್ರಾಮದ ಅರಸು ಮುಂಡಿಂತಾಯ ದೈವಸ್ಥಾನಡು ಮೊಡದಾಯನ ಪರಕೆದ ನೇಮ ಅಟ್ಟಣೆ ಮಲ್ತದಿತ್ತೇರು. ಮೊಡದಾಯ ವೈದ್ಯನಾಥ ಜುಮಾದಿ ಬಂಟಾಬಕ ಪರಿವಾರದ ಐವಲಿಗೂ ನೇಮ ಕೊರಿಯರು. ತುಳುನಾಡ ತುಳು ಜನಕುಲು ತನ್ಕುಲು ನಂಬಿಂಚಿ ಸತ್ಯುಲೆಗ್ ಕುಟುಂಬದಕ್ಲೆಗ್ ಸೇರ್ದು ನೇಮ ಕೊರ್ಪುನು ಮಾತ್ರ ಗ್ರಾಮದಕ್ಲು ಸೇರ್ದಿಲ್ಲ ನೇಮ ಕೊರೊಂದು ಬೈದಿರು. ವರ್ಷುಡರ ಒಂದು ನಿಘಂಟದ ನೇಮಾಂಡ ಅಪರೂಪಗೂ ಪರಕೆ ಪಣದು ನೇಮ ಕೊರ್ಪುನ ಧರ್ಮ ನೇಮ ಕೊರ್ಪುನ ಕಟ್ಟು ಸಂಪ್ರದಾಯಲ ತುಳುವೆರಡ ಉಂಡು. ಉಳ್ಳಾಲ ತಾಲೂಕು ಪಜೀರ್ ಗ್ರಾಮದ ಅರಸು ಮುಂಡಿಂತಾಯ ದೈವಸ್ಥಾನಡು ಮೊಡದಾಯನ ಪರಕೆದ ನೇಮ ಅಟ್ಟಣೆ ಮಲ್ತದಿತ್ತರು. ಬಯ್ಯಗು ಭಂಡಾರ ಏರ್ದು ಭೂತ ಕಟ್ಟರೆ ಎಣ್ಣೆ ಬೂಲ್ಯ ಕೊರಿಯರು. ರಾತ್ರಿ ಭಕ್ತರಿಗೂ ನುಪ್ಪ ಪ್ರಸಾದ ಸೇವೆ ಆದ ನೇಮ ಸುರುವಾಂಡು.
ಮೊಡದಾಯ ವೈದ್ಯನಾಥ ಜುಮಾದಿ ಬಂಟ ಬೊಕ್ಕ ಪರಿವಾರ ದೈವಲೆಗ್ ನೇಮ ಕುರಿಯರು. ಅರಸು ಮುಂಡಿಂತಾಯ ದೈವಸ್ಥಾನದ ಆಡಳಿತ ಸಮಿತಿ ಪದಾಧಿಕಾರಿಗಳು ಸದಸ್ಯರು ಊರು ಪರವೂರ ಭಕ್ತರು ನೇಮ ತೂದು ಬುಳ್ಯದೆ ತೊಂಡೆರು. ಇರುವಿರು ಪೊಂಜುಳಿನ ಒಟ್ಟುಗು ಪೊಡಿ ಬಾಲೆ ರಡ್ಡು ಚಕ್ರದ ಗಾಡಿಡು ಪೋಂದು ಪುನಗ ಬೀದಿ ನಾಯಿಲು ಗಿಡತೊಂದು ಬನ್ನಗ ಗಾಡಿ ಕಾರೊಂಜೆಕ್ ಗುದ್ದುದುಂಡು. ನೆಲಕಬೂರ್ನ ಗಾಡಿಡಿತ್ತಿ ನಕ್ಲಿನ ಒಟ್ಟುಗು ನಾಯಿಲ ಗಾಡಿದ ಅಡಿಡ್ದು ಲಕ್ಕದು ಮಿತ್ತು ಬರ್ಪುನ ವಿಡಿಯೋ ಒಂಜಿ ಸಾಮಾಜಿಕ ಜಾಲತಾಣುಲಿಡು ಸುದ್ದಿ ಆವೊಂದುಂಡು. ಇರುವಿರು ಪೊಂಜುಳಿನ ಒಟ್ಟುಗು ಪೊಡಿ ಬಾಲೆ ರಡ್ಡು ಚಕ್ರದ ಗಾಡಿಡು ಪೋಂದು ಪುನಗ ಬೀದಿ ನಾಯಿಲು ಗಿಡತೊಂದು ಬನ್ನಗ ಗಾಡಿ ಕಾರೊಂಜೆಕ್ ಗುದ್ದುದುಂಡು. ನೆಲಕಬೂರ್ನ ಗಾಡಿಡು ಇತ್ತಿನಕ್ಲೆನ ಒಟ್ಟುಗು ನಾಯಿಲ ಗಾಡಿದ ಅಡಿಡ್ದು ಲಕ್ಕದು ಮಿತ್ತು ಬರ್ಪುನ ವಿಡಿಯೋ ಒಂಜಿ ಸಾಮಾಜಿಕ ಜಾಲತಾಣುಲಿಡು ಸುದ್ದಿ ಆವೊಂದುಂಡು. ಸ್ಕೂಟರ್ ಬುಡೊಂದಿತ್ತಿನಾರು ಸೇರ್ದು ಮೂವೇರು ಗಾಡಿಡು ಪೋಂದು ಪುನಗ ಪಿರವುಡ್ದು ನಾಯಿಲು ಗಾಡಿನ ಗಿಡತೊಂದು ಬತ್ತಿ ನೀಡಿದವ್ರ ಈ ಅವಘಡ ನಡತದುಂಡು. ಗಾಡಿ ಇಡ್ತಿ ನೀಡಿದ ಬೊಕ್ಕ ನಾಯಿಲು ಪದ್ರಾಡಾದಿತ್ತದು ಗಾಡಿ ಗುದ್ದಿನಕಲು ಬಚಾವಾತೆರು. ಒಂದು ಓಲು ದಾನೆ ಪನ್ಪನ ಬಗೆಟು ಮಾಹಿತಿ ಇಜ್ಜಿ ಅಂಡ ಈ ದೃಶ್ಯ ಊರದ ಕಟ್ವಣ ಒಂದೆತ್ತ ಸಿಸಿ ಕ್ಯಾಮರಾದವು ಆದಿತ್ತದು ಜಾಲತಾಣುಲಿಡು ಸುದ್ದಿ ಆತಂಡು. ಐತಾರ ಕುಡ್ಲಾ ಕೊಟ್ಟಾರ ಚೌಕಿದ ಕುದ್ರಾಡಿ ಗುತ್ತುಡು ಚಂದ್ರಶೇಖರ ಮಾಡ ಬೊಕ್ಕ ಕುಟುಂಬ ಸಂಸಾರದಕಲು ಪಾವಂಜೆ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿತ್ತೆರು. ದೇವಸ್ಥಾನಲಿಡ್ದು ತಿರ್ಗಾಟಕ್ಕೂ ಪಿದಾಡ್ದಿನ ಆಟದ ಮೇಳಲು ಪಿರ ದೇವಸ್ಥಾನ ಸೇರಿರೆ ನನ್ನ ಒಂಜರೆ ತಿಂಗಳು ಮಾತ್ರ ವರಿದಂಡು. ಸೇವೆ ಆಟ ಗೊಬ್ಬಾವನಕುಲು ಆಟದ ಬಗೆಟು ಎಡೇನ ಉಮೇದು ತೆತ್ತೊಂದೆರು. ಅಂಚನೆ ಯಕ್ಷಗಾನ ಅಭಿಮಾನಿಲು ಪ್ರೋತ್ಸಾಹ ಕೊಡ್ತೆರು. ಐತಾರ ಕುಡ್ಲಾ ಕೊಟ್ಟಾರ ಚೌಕಿದ ಕುದ್ರಾಡಿ ಗುತ್ತುಡು ಚಂದ್ರಶೇಖರ ಮಾಡ ಬೊಕ್ಕ ಕುಟುಂಬ ಸಂಸಾರದಕುಲು ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿತ್ತೆರು. ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಸಾರಥ್ಯೋಡು ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಪಾವಂಜೆ ಮಕ್ಕಳು ಶ್ರೀದೇವಿ ಮಹಾತ್ಮೆ ಪ್ರಸಂಗನೂ ಗೊಬ್ಬುದು ತೋಜಾಯಿರು. ಊರುದ ಬೊಕ್ಕ ಸುತ್ತಮುತ್ತದ ಆಟದ ಅಭಿಮಾನಿಲು ಸೇವೆ ಆಟ ಗೊಬ್ಬಾಯಿನ ಚಂದ್ರಶೇಖರ ಮಾಡ ಕುದ್ರಾಡಿ ಗುತ್ತು ಬೊಕ್ಕ ಸಂಸಾರದಕುಲು ಕುಟುಂಬದಕುಲು ಶ್ರೀ ಪಾವಂಜೆ ಸುಬ್ರಹ್ಮಣ್ಯ ದೇವರನ ಪ್ರಸಾದ ದೆತ್ತೊಂದು ಆಟ ತುಯ್ಯರು.
ಸರ್ಕಾರದ ಉಳ ಮೀಸಲಾತಿ ಪಟ್ಟಿ ಅವೈಜ್ಞಾನಿಕವಾದಿತ್ತದು ಇತ್ತನೆ ಅವಿನ ದಿತ್ತುಪಾಡ್ದು ಈ ದುಮ್ಮಿ ಇತ್ತಿನ ಮೀಸಲಾತಿ ವ್ಯವಸ್ಥೆಯನ್ನು ಪಿರಾ ಜಾರಿ ಮಲ್ಪಡುಂದು ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆದ ತಾಪಕ ಗುರ್ಕಾರರು ಕಿರಣ್ ಕುಮಾರ್ ಒತ್ತಾಯ ಮಲ್ತಿದರು. ಅಖಿಲ ಭಾರತ ಮುಂಡಾಳ ಯುವ ವೇದಿಕೆದ ತಾಪಕ ಗುರ್ಕಾರ್ಯರು ಕಿರಣ್ ಕುಮಾರ್ ಕುಡಿಯಲ್ ಬೈಲ್ ಕುಡ್ಲಡ ಅಂಗಾರ ಸುದ್ದಿ ಕೊಟ್ಟೊಡು ಪಾತಿರ್ದು ರಾಜ್ಯ ಸರ್ಕಾರ ಗೊತ್ತು ಮಲ್ತಿನ ಉಳ ಮೀಸಲಾತಿ ಪಟ್ಟಿಡು ಮುಂಡಾಲ ಸಮುದಾಯ ಸೇರಿನಂಚ ಒಟ್ಟು 89 ಜಾತಿಲೆಗ್ 1% ಮೀಸಲಾತಿ ಕೋರ್ಪುಣೊಂದು ಅಧಿಸೂಚನೆ ಪಿದಾಡ್ಪಾದನು. ಇತ್ತೆ 81 ಜಾತಿಲು 1% ತಾತುಪ್ಪುನ ಮೀಸಲಾತಿಗಾದ ಪೆಟ್ಟುಪಾಡೊನ್ನ ಸ್ಥಿತಿಗತಿ ಎದುರಾತನು. ಸರ್ಕಾರದ ಈ ನೀತಿಗೂ ವಿರೋಧ ಮಲ್ಪುವ ಈ ಉಳ ಮೀಸಲಾತಿ ಪಟ್ಟಿ ಅವೈಜ್ಞಾನಿಕವಾದಿತ್ತದು ಇತ್ತೇನೆ ಅವಿನ ದಿತ್ತುಪಾಡ್ದು ಈ ದುಂಬಿತ್ತಿನ ಮೀಸಲಾತಿ ವ್ಯವಸ್ಥೆಯನ್ನು ಪಿರ ಜಾರಿ ಮಲ್ಪಡುಂದು ಕಿರಣ್ ಕುಮಾರ್ ಒತ್ತಾಯ ಮಲ್ತಿರು. ಅಖಿಲ ಭಾರತೀಯ ಮುಂಡಾಲ ಯುವ ವೇದಿಕೆದ ಗುರ್ಕಾರ್ಯರು ಪ್ರಶಾಂತ್ ಕಾಟಿಪಳ್ಳ, ಪ್ರದೀಪ್ ಕಾಪಿಕಾಡ್, ಚಂದ್ರಹಾಸ ಮೇರಮಜಲ್ ಸುದ್ದಿ ಕೊಟ್ಟುಡಿದ್ದರು. ದಕ್ಷಿಣ ಕನ್ನಡ ಜಿಲ್ಲೆ ಸೇರಿದಂತೆ 7 ಜಿಲ್ಲೆಗಳಲ್ಲಿ ನಮ್ಮ ಜನಸಂಖ್ಯೆ ಇದ್ದು ಪ್ರಸ್ತುತ ರಾಜ್ಯ ಸರ್ಕಾರ ಒಳ ಮೀಸಲಾತಿ ಪಟ್ಟಿಯಲ್ಲಿ ಮುಂಡಾಳ ಸಮುದಾಯ ಸೇರಿದಂತೆ 89 ಜಾತಿಗಳಿಗೆ 1% ನಮಗೆ ಮೀಸಲಾತಿಯನ್ನು ನೀಡುವುದಾಗಿ ಘೋಷಿಸಿದ್ದನ್ನು ಖಡಖಂಡಿತವಾಗಿಯೂ ಅಖಿಲ ಭಾರತ ಮುಂಡಾಳ ವೇದಿಕೆ ಖಂಡಿಸುತ್ತದೆ. ಈ ಒಳ ಮೀಸಲಾತಿ ಜಾರಿಯಲ್ಲಿ ಆರ್ಥಿಕವಾಗಿ, ಸಾಮಾಜಿಕವಾಗಿ, ಧಾರ್ಮಿಕ ಈ ಎಲ್ಲ ಕ್ಷೇತ್ರಗಳಲ್ಲಿ ನಮ್ಮ ಮುಂಡಾಳ ಸಮಾಜಕ್ಕೆ ಮುಂದಿನ ದಿನಗಳಲ್ಲಿ ಅನ್ಯಾಯವಾಗಲಿದೆ. ಪ್ರಾಯಶಃ ದಕ್ಷಿಣ ಕನ್ನಡದ ಜಿಲ್ಲೆಯಲ್ಲಿ ನಾವು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬಂದರೆ ನಾವು ಪರಿಶಿಷ್ಟ ಜಾತಿಯ 13 ಜಾತಿಯವರು ಈಗಲೂ ನಾವು ಅಣ್ಣ ತಮ್ಮಂದಿರಂತೆ ಸೌಹಾರ್ದತೆಯಿಂದ ನಾವು ಬಾಳ್ತಾ ಇದ್ದೆವು. ಪ್ರಾಯಶಃ ಈ ಅಧಿಸೂಚನೆಯ ಪ್ರಕಾರ 4 ಗ್ರೂಪನ್ನು ಮಾಡಿದ್ದಾರೆ. ಆ 4 ಗ್ರೂಪಲ್ಲಿ ಈಗ ಏನು ನಮಗೆ 17% ಏನು ನಮಗೆ ಸಿಗ್ತಾ ಇತ್ತು ಅದನ್ನು ಅವರು ಬೇರೆ ಬೇರೆ ಪರ್ಸೆಂಟೇಜ್ ಡಿವೈಡ್ ಮಾಡಿದ್ದಾರೆ. 6.5% ಗ್ರೂಪ್ 1, ಗ್ರೂಪ್ 2, ಗ್ರೂಪ್ 3, ಗ್ರೂಪ್ 4 ಅಂತ. ಆ ಗ್ರೂಪ್ 4ಅಲ್ಲಿ ನಮ್ಮ 89 ಉಪಜಾತಿಗಳು ಬರ್ತದೆ. ತುಂಬ ಬೇಸರದ ವಿಷಯ ಏನಂದರೆ ಆ 1% ನಮಗೆ ಬಂದರೆ ನಾವು ಖಂಡಿತವಾಗಿಯೂ ಈಗಿರುವ ಏನು ಮೀಸಲಾತಿ ಉಂಟು ಅದರಿಂದ ನಾವು ವಂಚಿತರಾಗ್ತೇವೆ. ಸಿದ್ದಕಟ್ಟೆ ಸಂಘ ಬೊಟ್ಟುದ ಪಣಂಬೂರು ಶ್ರೀ ವೀರಭದ್ರ ಸ್ವಾಮಿ ಮಹಾಮಾಯಿ ದೇವಸ್ಥಾನಡು ನಡತಿನ ಜಾತ್ರೆಡು 2ನೇ ದಿನ ರಾತ್ರಿ ಸಿದ್ದಕಟ್ಟೆ ಮಹಾಮಾಯಿ ಕಟ್ಟೆಡ್ದು ಮಹಾಮಾಯಿ ಅಮ್ಮನ ಪಾಪೆದ ಶೋಭಾಯಾತ್ರೆ ಮಹಾಮಾಯಿ ದರ್ಶನ ನಡಪಾಯರು. ಶೋಭಾಯಾತ್ರೆಡ್ದು ಬೊಕ್ಕ ವಾರಾಹಿ ದೈವದ ನೇಮ ನಡತಲು. ಬಂಟ್ವಾಳ ತಾಲೂಕು ಸಿದ್ದಕಟ್ಟೆ ಸಂಘ ಬೊಟ್ಟುದ ಪಣಂಬೂರು ಶ್ರೀ ವೀರಭದ್ರ ಸ್ವಾಮಿ ಮಹಾಮಾಯಿ ದೇವಸ್ಥಾನಡು ಮಾರ್ಚ್ 24 ಮುಪ್ಪಮುಟ್ಟ ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶ ನಡಪಾಯಿ ಬೊಕ್ಕ ದೇವರೆಗು ಉಚ್ಚಯ ದೈವಲೆಗು ನೇಮ ಇಂಚ 2 ದಿನದ ಉಚ್ಚಯ ಕರಿತೆರು. 2ನೇ ದಿನ ರಾತ್ರಿ ಸಿದ್ದಕಟ್ಟೆ ಮಹಾಮಾಯಿ ಕಟ್ಟೆಡ್ದು ಮಹಾಮಾಯಿ ಅಮ್ಮನ ಪಾಪೆದ ಶೋಭಾಯಾತ್ರೆ ನಡಪಾಯರು. ಶೋಭಾಯಾತ್ರೆಡ್ದು ಬೊಕ್ಕ ವಾರಾಹಿ ದೈವದ ನಿಯಮ ನಡತಲು. ಶ್ರೀ ಮಹಾಮಾಯಿ ಸನ್ನಿಧಿಡು ಮಾ ಪೂಜೆ, ಶ್ರೀ ಮಹಾಮಾಯಿ ಪೂಜಾರಿ ದರ್ಶನ, ರಾಶಿ ಪೂಜೆ, ಬಲಿ ಉಚ್ಚಯ ನಡಪಾದು ಭಕ್ತರಿಗೂ ಪ್ರಸಾದ ಕೊರಿಯರು. ರಾಶಿ ಪೂಜೆ, ಬಲಿ ಉಚ್ಚೆಯಡ್ದು ಬೊಕ್ಕ ವಾರಾಹಿ ದೈವದ ಮುಗ ಏರ್ದು ನಿಯಮ ನಡಪಾದು ಬುಳ್ಯ ಕೊರಿಯರು. ಊರು ಪರವುರ ಭಕ್ತರು ನೇಮ ತೂದು ಬುಳ್ಯದೆ ತೊಂಡೆರು. ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಗಣೇಶ್ ಶೆಟ್ಟಿಗಾರ್ ಬೋಳಂಗಡಿ, ಪ್ರಧಾನ ಕಾರ್ಯಂತರು ಭವಾನಿ ಶಂಕರ ಕಾಟಿಪಳ್ಳ ಬೊಕ್ಕ ಸರ್ವ ಸದಸ್ಯರು. ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ದತ್ತರಾಜ್ ಶೆಟ್ಟಿಗಾರ್ ಕೊಯ್ಲಾ, ಪ್ರಧಾನ ಕಾರ್ಯಂತರು ಸುರೇಂದ್ರ ಶೆಟ್ಟಿಗಾರ್ ಸಂಘಬೊಟ್ಟು ಬೊಕ್ಕ ಸರ್ವ ಸದಸ್ಯರು. ರಡ್ಡು ಸಮಿತಿಲಿನ ಪಣವುದ ಗುರ್ಕಾರ್ಯರು ಗಣೇಶ್ ಶೆಟ್ಟಿಗಾರ್ ಸಂಘಬೊಟ್ಟು, ಆಡಳಿತ ಮಂಡಳಿ ದಕ್ಕಲು ಮಹಾಮಾಯಿ ದೇವಸ್ಥಾನದ ಪೂಜೆ ಮಲ್ಪನ ಶೇಖರ್ ಶೆಟ್ಟಿಗಾರ್ ಅಮ್ಮೆಂಬಳ, ಮಹಾಮಾಯಿನ ಪೂಜಾರಿ ಮಾಧವ ಶೆಟ್ಟಿಗಾರ್ ಹೊಕ್ಕಾಡಿಗೋಳಿ ಪಾಲ್ದೆ ತೊಂಡೆರು.
ಇಡೆಗ್ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನಾನು ಎಲ್ಲಿತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸಲ್ಮೇಲು